ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೊಲ್ಮೆಲು ಬಂದಲೆ ಕ್ಯಾಮರಾ ದಕುಲು ಫೋಟೋ ದೇಪನ ಒಂಜಿ ಪಾತೆರ ಬನ್ಪೇರು ಒಂತೆ ತೇಲಿಪ್ಪುಲೆ ಅಂದೆ ಅಂದ್ ನಮ್ಮ ಕಾಲಿ ಒಂಜಿ ರಡ್ಡು ಸೆನೆ ತೆಲ್ತಿನಲ್ಲ ನಮ್ಮ ಆ ಫೋಟೋ ಮೋನೆ ಬಾರಿ ಪೊರ್ಲು ಬರ್ಪುಂಡು ಪ್ರಶ್ನೆ ಪುನು ಕಾಲಿ ರಡ್ಡು ಸೆನಕ್ಕೆ ನಮ್ಮ ಮೋನೆ ಪೊರ್ಲು ಬರ್ಪುಂಡು ಅಂದಾಂಡ ಏಪಲ ತೆಲ್ತೊಂದು ತಿಂದಾಂಡ ನಮ್ಮ ಇಡೀ ಬದುಕೆ ಪೊರ್ಲು ಬರ್ಪುಜ. ಬಹುಶಃ ಒಂದೇ ವಿಚಾರವನ್ನು ದೀವೊಂದು ವಿಜಯನಾಥ ವಿಠಲ್ ಶೆಟ್ರು 5 ವರ್ಷದ ದುಂಬು ಒಂಜಿ ಕನ ಕಟ್ಟಿಯರು ಬಲೆ ತೆಲಿಪಾಲೆ ಪನ್ಪಿನಂಜಿ ಪಂತದೀಕ ನಮ್ಮ ತೆಲಿಪವನಂಚೀತಿನ ಕಲಾವಿದರಿದ್ದು ಇಡೀ ತುಳುವೆರೆನ್ ತೆಲಿಪವನಂಜಿ ಪ್ರಯತ್ನ ಮಲ್ಪುಗ ಪನ್ಪಿನ ಕನ ಕಟ್ಟಿಯರ ಆ ಕನ ನಿಜ ಮಲ್ತಿನ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನ ಪುಗರ್ತದ ನಮ್ಮ ಟಿವಿ ಇತ್ತ ಈ ಒಂಜಿ ಲೇಸಿ ಇಡೀ ಲೋಕಡೆ ಅಜನೆ ಮಲ್ದಿನ ಕೈತಲ್ ಮೂಜಿ ಕೋಟಿ ಜನ ಯೂಟ್ಯೂಬ್ ತೂತಿನ ಒಂಜಿ ದಾಖಲೆನ ಬರತ್ತನು ಅಂಚಿತ್ತಿನ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತದ ಐನ್ನೇ ಎಸಲು ಬರೊಂದುಂಡು ಐನ್ನೇ ಎಸಲ್ದ ಸುರುತ್ತ ಸುತ್ತುಡು ನಮ್ಮೋಲ ಬಂದಲೆ ಈ ಒಂಜಿ ಲೇಸಿಗ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೇರೆ ಕೃಷ್ಣ ಜೆ ಪಾಲೆಮಾರ್ ಮೇರ್ನ ಮುತಾಲಿಕದ ವಿಕಾಸ್ ಕಾಲೇಜ್ ಅಂಚತ್ರ ನೆತ್ತ ತರೆ ಬರವೆ ಪುದರೆ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಐನ್ ಬಲದಿಂಜ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಐತ ಒಟ್ಟುಗು ಒತ್ತುಡು ಸಹಕಾರ ಕೊಡ್ತೇರೆ ಅರುಣ ಮಸಾಲ VS ವೆಂಚರ್ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮರ್ಗಿಲ್ದ ಸಹಕಾರ ಉಂಡು ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ರಿಷಿ ಹಾರ್ಡ್ವೇರ್ ಅಂಚನೆ ಡಬಲ್ ಸ್ಟಾರ್ ರೈಸ್ ರೋಟರಿ ಕ್ಲಬ್ ಮೂಡಬಿದ್ರಿ ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೇನು ಪನೊಂದು ಬಂದಲೆ ಇನಿತ ಏಗಿಳ್ಳ ತೀರ್ಪುಗಾರ 2 ಜನ ಕೂಟದ ಗುರ್ಕಾರ್ಯರು ಕುಲ್ದೇರು ತೀರ್ಪುಗಾರನ ಪೀಠೋಡು ಒಲಗತ್ತಿನ ಅಕಲೆಲ್ಲ ನಿಕಲ ಮಾತೆಯನ್ನ ಪರವಾದ ಮೋಕ್ಯದ ಉಡಾಳಿ ಎದುಕೊನೊಂದು ಇತ್ತೆ ಮಿಜಾರು ಮುಂಡಟ್ಟು ಭಾಸ್ಕರ್ ಸೇಮಿತ ಮೇರ್ನ ಪುದಾರ್ದ ಈ ವೇದಿಕೆಗೆ ಈ ಅಂಗನಗು ಕಲಾವಿದರನ್ನು ಎದುಕನಂಚಿತ್ತಿನ ಪೊರ್ತು ಈ ವೇದಿಕೆ ಹಿಡಿತ ನಿಕಲಿನ ಬಂಜಾರ ತೆಲ್ಪಾರೆ ಬರ್ರೆವಲೇರು ಸಕಲ ಕಲಾ ಕುಡ್ಲ ವಿಚಾರದಾದಂದ ಪಂಡ ಒಂಜಿ ತುಳುಟು ಗಾದಂಡು ಊರ್ದ ಕಲ್ವೆಂಡಲಾವು ಪರ ಊರ್ದ ಸುಭಾಗ್ಯ ಅತ್ತು ಕೆಲವರೆಗೆ ಸಂಶಯ ಉಪ್ಪುಂಡು ಆ ಸಂಶಯನೇ ಎತ್ತೋ ಸರ್ತಿ ಸಂಕಲಪ್ಪ ಆಪುಂಡು ಸಂಕ ಮಸನ ಆಪುಂಡು ಪನ್ಪಿಚ್ಚಿತ್ತಿನ ಪಾತೆರಲ ಉಂಡು ಇಂಚಿತ್ತಿನ ಈ ವಿಚಾರವನ್ನು ದೀವೊಂದು ನಿಕಲೇನು ತೆಲ್ಪಾರೆ ಬರಲೇರು ಸಕಲ ಕಲಾ ಕೊಡ್ಲ ಎದುಕೊನಗ ರಡ್ಡು ಕೈತ ತಾಟಿದ ಒಟ್ಟು ಸೀದಾ ಇಲ್ಲಗೆ ಬೋರೆ ಹೊಂದಿತ್ತು ಇತ್ತ ಈ ಗೌರ್ಮೆಂಟ್ ದಕ್ಕಲು ಮಾರ್ಕೊಡ್ದು 500 ಮೀಟರ್ ದೂರ ಮಲ್ತದ ರಟ್ಟು ಕೋಟು ಬೋಪಿಲ್ಲ ಕಂಡು ಎತ್ತು ಬಂಗಾಂಡು ತೆಂಕ್ಲಂಚಿನ ಪರ್ಪಿನಕ್ಲಿಗೆ ಎತ್ತು ಬಂಗಾಂಡು ಆ ಮಕ್ಕಳ ಬಗ್ಗೆ ಚಿಂತನೆ ಮಲ್ತಿಜೇರು ನೆತ್ತ ಬಗ್ಗೆ ಚಿಂತನೆ ಮಂತನೆ ಮಲ್ಪೋಡು ಮತ್ತೆಲ್ಲ ಅನ್ಪೇರೆ ಕುಡಿ ಕೂಸೆ ಅಂದೆ ತುಕ ಮಕ್ಕಳೊಂದಿ ನೀ ಈ ಒಂಜಿ 500 ಕುಡಿ ಬಂದು ಎರಡೆಲ್ಲ ಕೊಡ್ತೀರ ಏರ್ಲ ಕೊಡ್ತುಜೇರು ಹಾ ಅಂದು ಏರ್ಲ ಕೊಡ್ತೀರಾ ಅತ್ತು ಹಿಂಗೆ ಕೊಂಚ ಡೌಟು ಯಾನು ಪರ್ಪಿನಿ ಉಡಲಗ್ ಆಮಲ ಪಿನಿ ಕಾರಗ್ ಹೌದಾನೆ ನೆತ್ತ ಬಗ್ಗೆ ಅನಿಸ್ ಸಂಶೋಧನೆ ಮಲ್ಪೋಡು ಬತ್ತೆತ್ತ ಇವೆಂಜಿ ತಮಿಳ್ನಾಡು ಇಡೇ ಬರ್ತದೆ ಬಡ್ಡಿ ಕಾಸು ಕೊಡ್ತು ಮೂಲ ಪಾಪದಕ್ಲೆಗ್ ಸೀರೆ ನೈಟಿ ರಾಕಿ ಬೀಸು ಕಾಸು ಕೊಲ್ತು ಮುಲ್ತಕಲ್ಲ ಪೂರ ಪಾಪದಕ್ಕೆಲ್ಲ ಗಂಟಲು ಬತ್ತು ಸೀದಾ ಹೋಗ್ಬೋದು ಎಂಕೊಂಜಿ ಮೇಡ 100 ರೂಪಾಯಿ ಕಂಡ ಈ ಮಂಗೆ ಕಾಸು ಕೊಡ್ಪುಜಿ ಈ ಮೇಡ ಇನ್ನು ಎಂಚಾಂಡಲ್ ಮಲ್ತದ ಐದು ಸಾವಿರ ವಸೂಲು ಮಾಡ್ಕೊಡಿ ಮೇಡಮ್.
ಕೈಯ ವಚ್ಚ ಅದು ರಾಂಗ ಪೊರದಿಲ್ಲ. ಮೇನೇ ಬುಚ್ಚಗೆ ಎತ್ತನೆ ಒಂದೇ ಆಡು ನಿಮ್ಮನ ಜ್ಯೋತಿ ದಯನೆ ತೋಜ್ಜಿ ಜ್ಯೋತಿ ಜನವರಿ 16ಗೂ ತೋಜುನು ಆಟಿಡು ತೋಜಿ ಎಂಜಿನ ಮರೆಯ ಎಂಜಿನ ಯಾನು ಶಬರಿಮಲೆ ಇಟ್ಟು ಜ್ಯೋತಿ ತೋಜಿನ ಬನ್ಯತಿ ರಾಮನ ಬಡಿದು ಜ್ಯೋತಿ ದಯನೆ ತೋಜ್ಜಿ ಅಂಚನಾ ಜ್ಯೋತಿ ಕಂಪನಗಟ್ಟೆ ಮಲ್ಲಿಗಟ್ಟೆ ಪಂಪೆಲ್ಲೆ ಕಂಕನಾಡಿ ಏ ಏನ್ ನನ್ನ ಬಸ್ಸಿಗೆ ಜನಲೆ ಪುಣತ್ತೆ ಮರೆಯ ಬಗ ರಾಮನ ಬಡಿದು ಜ್ಯೋತಿನ ಮರೆ ಆಲಂಜಿ ರಟ್ಟು ಕಾಡಿತ್ತನೆ ಏನ ಕಾರ್ಡ್ ಪಾಡೊಂದು ಬೋತಲ್ಲ ಹಾಲು ಎಂಜಿನ ಜೋಡ್ ಆತ ಕಾರ್ಡ್ ಕಂತದ ಇನ್ಸ್ಟಾಲ್ಮೆಂಟ್ ಕಾರ್ಡ್ ಮರೆಯ ಕಂತದನಾ ಜ್ಯೋತಿ ಇಂದೇ ಇರ್ನ ಕಾರ್ಡ್ రెడ్డిగంత బాగిండు ಏರ್ ಪಂಡಿನಿ ಮೂಕುಡು ಲೆಕ್ಕಂಡು ಆಹಾ ಐಕ್ದಾಲ ಕಮ್ಮಿ ಜಾಂಜು ಇಂದೇ ಸಲ್ಲು ಮಾಮ್ ನನ ಮಿನಿ ಇರ್ನ ಸೀರೆ ನೀ ಬಿತ್ತಲ್ ಪಾತಂ ಬತ್ತಣ ಜಾಗ್ರತೆ ಆ ಹೌದಾನೆ ಇಂದೇ ಆ ಸೀರೆದ ಕಲರ್ ಪೋಪುನಿಯೇ ಜ್ಯೋತಿ ಎಂತ ಪಣಿಯರ್ನೆ ಬಲ್ಲಿ ದಾಯಿಗು ನಿನ್ನ ಅಂಗಡಿ ನಿನ್ನ ಕಂಡನಿ ಅಂಗಡಿ ಬೀಟ್ರೋಟ್ ಮಾರುಜಾ ಹಾ ಮಾರ್ವೇರು ಐತ ಕಲರ್ ಬೋಪುಜಾ ಅವನ ಆಯ ಕಲರ್ ಬೋಪುನಿಲ್ ಮಾರುಲಿ ಏನ್ ಮತ್ತೆ ಮಾರ್ರೆ ಬಲ್ಯ ಬಲ್ಲಿ ಜ್ಯೋತಿ ಇವನ್ ಮೊಬೈಲ್ ಬೋರ್ಡ್ ಬಂತಿರತ್ತ ಏನ್ ಶೋರೂಮ್ ಬಿಡ್ತು ಬೈದಿಂದ ಮೆಲ್ಲ ಮೆಲ್ಲ ಉಂತಿಲಿ ಮೆಲ್ಲವೇ ఏంటి మొబైల్ షోరూమ్ తూదు వైద్యులు వంట ఏరేలకేంట నిక్కెండ వర ఇన్న బుధరించిన షావు పన్నీర్ సెల్వం పన్నీర్ సెల్వం ఎన్న బుధరತ್ತೆ కూషా కూసెంద నీకు గొత్తుండత్త పన్నీర్ సెల్వం మళ్ళా జనాబునై ನೀ ಸೊಲ್ಲ ಮಾಟೆ ಚುಮ್ಮ ಇರು ಸುಮ್ಮ ಜೋದಿ ಈ ಮೊಬೈಲ್ ಮಾತ ಔಟ್ ಗೋಯಿಂಗ್ ಇನ್ಕಮಿಂಗ್ ಕೋಪನ ಚದುಗುತ್ತುಂಡ అయిన ಏನು ಕಲ್ಪೌಂಡು ಕ್ಷಮಾತುಲ ಎಂಜಿನ ಔಟ್ ಗೋಯಿಂಗ್ ಎಂಜಿನ ಇನ್ಕಮಿಂಗ್ ಬಲ್ಲೆ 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 ರಟ್ಟೆರ್ದು ನಿತ್ಯಾರ್ಥ ಹೆಂಗ್ ಕಾವಡು ಯಾನು ದಾಂತಿನ ಪೊರ್ತುದು ಎಣ್ಣೆ ಇಲ್ಲ ದಂಚಿತು ಬಲ್ಲೆ ಬಲ್ಲೆ ಅಂದು ಎರಡ್ಲೆಪ್ಪು ನುಂದಾವಡು ಎಂಕ್ ನಿನ್ನ ಮಿತ್ತು ಮಸ್ತ್ ಸಂಶಯ ಬಲ್ಲೆ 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 ಎಂದು ಹಿರೇನ್ ಯಾನೆತ್ತೀನಿ ಎತ್ ಎತ್ ಏರು ಇಲ್ಲಡೆ ಬೈತೀರನ್ನು ಇರೇನೆಲ್ಲ ಎತ್ತಿನಿಯೇ ಏನಂದ ಎಲೆಪ್ಪುನು ದೇ ದಾದೆ ಗೊತ್ತುಂಡೆ ಈರು ಪಾಪತೆ ತುಲೆಗೆ ಕಾಲಿ ಬಂಜಿಡ್ ಪೋತರತೆ ಬೇಲೆ ಪೋತರತೆ ದಾಲೆಜ್ಜಿ ಬಂಜಿಡ್ ತುಲೆಗೆ ಅಂಚ ಚಾಮಲ್ತಿ ದಂಚಲೆ ಎತ್ತಿನಿ ಟಾಪರ್ನಲ್ಲಿ ಎತ್ತಿನ ಪುಟ್ಟ ಅಂದ ಮಗಿ ಮಗ್ಗಿ ಎರಡೊಂದೆರಡು ಎರಡೇ ನಾಲ್ಕು ಓಯ್. ಎರಡು ಮೂರಾರು ಆ ಮಧ್ಯ ಅತ್ಯ ಮೋಕೆಡ್ ಬಾಲೆ ಬಣ್ಣಿನಿ ಬಾಲೆ ಬಾಲೆಂಡ ತೊಟ್ಟಿಲು ಮಾಡಿ చెప్పుడలే ಜೋ ಬಾಲೆ ಜೋ ಆಗ ಪರ್ತು ಸೊಯಜ್ಜಿ ಈ ನನ್ನ ಚಾಬರಲ್ಲಿ ಎತ್ತಿನ ಅಂದಿ. ಇತ್ತೆ ಚಾಬುರ್ಚಿ ಯಾನು ತ್ರಾಸಿರು ಸಾಮಂದಿ ಇದು ಬೈದೆ ಗಿರಕಿಲ್ ಕಾತೋದುಲ್ಲೇರಿ ಇಲ್ಲದಂಜೆ ಜಾಗ್ರತೆ ಇಲ್ಲ ಬೀಗ ಬಾರ್ದತ್ತ ಈಗ ನನ್ನ ಆಯಿಲು ಪುರ ಬೊಗ್ಗುವ ಬರ್ತಾವ ಬಲ್ಲಿ ಬಲ್ಲಿ ತಲೆ. ಬಲ್ಲಿ ದೂರ ಬಲ್ಲಿ ಕುಡ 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 ಎರಡು ಬಲೆ ಬಲೆ ಕುಡ ಎರಡು ಬಲೆ ಬಲೆ ಪದ್ಯ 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 ಪದ್ಯ. ಪದ್ಯ ಬಲ್ಲೆ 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 ದೇ ಸಲ್ಲು ಮಾಮ್ ಎಕ್ಕಡ್ದಿನ್ ಸಾತಿ ಲೆತ್ತೊಂದುಲ್ಲ ಇರ್ ದೂರ పోతినీరా ನಿಕ್ಲಿ ಈತಲೆತ್ತನಿ ಏನು ದಾಯಮಣಿತ್ತಿಜಿ ದಾಯಮಣಿತಿಜರು ಅವು ನಾಟ್ ರೀಚೇಬಲ್ ಈ ಮೊಬೈಲ್ ಮತ್ತ ಬ್ಯಾಲೆನ್ಸ್ ಎಂಚದು ಬುಣ ಗೊತ್ತುಂಡ ಇಜ್ಜಿ ಏನು ಕಲ್ಪೌಂಡು ಅಂದೆ ಕ್ಷಮಾತುಲ ಆವಾ ಇಂದ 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 ಇಂದು ಇತ್ತೆ ಒಂಜಿ ಮೊಬೈಲ ಡಿಸ್ಪ್ಲೇ ಬೋಡಿ ಬಲ್ತ್ ಪಾಟ್ ಮಾರಿ ಬಚ್ಚಿನ ಡಿಸ್ಪ್ಲೇ ಹೊಡಿಯಂಡ ಈ ದಯಮನೆ ಎಂಕಲ್ ಬಾತಿಯದಾಗ ನಡುಕು ಬರಿಪುಡಿ ಅಂದ ಮಣಿಪತಿ ಗುಲ್ಲೇರ ಬಜ ಒಂಚೂರು ಮನೆ ಉಂತಿಲಗೆ ಚುಮ್ಮ ಹೋಗ್ಕರು ಸುಮ್ಮ ಹೋಕರು ಏನ್ ಕಲ್ಪೌಂಡು ಅವು ಸೈಯಾಡಿ ಸೈ. ಕ್ಷಮಾತುಲ ಇಂದು ಇತ್ತೆ ಒಂಜಿ ಮೊಬೈಲ ಹೌದಾನೆತ್ತೆ ಮನಿ ಪೂಜಿ ಹೊರ ಡಿಸ್ಪ್ಲೇ ಬೊಡಿ ಮಲ್ತೀನಿ ಮಾಡ್ತೀನಿ ನಾನು ಗಾಡಿ ಮಾಡಿದ್ರೆ ಮರ್ಲುಂಡ ಮಣಿ ಪಂಜ ಕೊಲ್ಲೋಡು ಬ್ಯಾಲೆನ್ಸ್ ಬ್ಯಾಲೆನ್ಸ್ ಅಷ್ಟಾರ
ಆ 1 ಆ 2 ಆ 3 ದೇ ಸಲ್ಲು ಮಾಮ್ ಏತುಂಡೆ ಬ್ಯಾಲೆನ್ಸ್ ₹1.33 ಬಕ ನಟ್ಟು ನಕಲ್ ಐದು ಜಾಸ್ತಿ ಇಪ್ಪು ಎಂಕ್ಲೆಗೆ ಆಪುಂಡು ಓ ಎಂಕಾಪುಜಿ ಆಪುಂಡು ಬನ್ನಿ ನೀ ಕೈ ಕೊರಿಗೆ ದಾದ ಕೈದ ಕೈ ಕುರು ಕುರು ಪನ್ಪುಣಿ ಅಂತ ನೀನು ಮೊಬೈಲ್ ಬಿಡ್ಚಾ ಬೋಡಿ ಎಂಜಿನ ಎಂಚಿನ ಟಚ್ ಸ್ಕ್ರೀನಾ ದೇದೆ ಸಲ್ಲು ಮಾಮ್ ಎಂಕ ಟಚ್ ಸ್ಕ್ರೀನ್ ಬೋಡಿಯ ಪೀಸಿ ಕಾಸ್ಕೊರಿಂಚಿ ಮತ್ತೆ? ఎందుకు ధర్మ కొరుకును ఏను బక్క నీకు అను ఫోన్ మల్పును ఇలా ఎలా బాత్కిర్ను ఇది మంది యాను ఐదు పిండును అయ్యో ఈ ఆడవల్పును తిరుపతి అంత కొట్టు మరలరు కండల గుత్తడ బల్లి ఇలా యార డేజన గోపుని గుండకై నేరుగల గుత్తావు ದಾನಮಣಿ ಪೂಜಿ ಸ್ವಿಚ್ ಆಫ್ ಅಂಡ್ ನೋಕಿಯ ಸಟ್ಟು ಆನ್ ಅಂಡ್ రావణి వచ్చిన భారీ ఇడ్డండి రావణి వచ్చిన భారీ గుచ్చానికి ఫస్ట్ క్లాస్ నుంచి ముందుగా ఇది ಈ ಒಂಚೂರು ಬೇಗ ಬರ್ಪಂಡ ಡಿಸ್ಪ್ಲೇ ಪೂರ ಪುಡಿ ಅದ್ಭುತ ಏನ್ ಬರ್ಪೆ ಎನ್ನ ಬರ್ದು ಯಾನ್ ಬರ್ತೀನಿ ಅಂತ ಅಂದೆ ನಿನ್ನ ಪುನಃ ತುಂಬ ಪರ ಊರ್ದ ಸೊಬಗೆ ಎಂಡಲ್ಲ ಊರ್ದ ಕಲ್ಲು ಎತ್ತುಕೊಂಡು ಬರ್ತೆ ಮುಂದೆ ನೆನಪುದಿಲ್ಲ వచ్చిన భారీ గుచ్చాండి ನೆನಪುದಿಲ್ಲ ನೀಕು నీకు కొంచెం ఫస్ట్ క్లాస్ సీర కనైది నేను ಯಾನ್ ಸೀರೆ ತುತ್ತುವನೆ ಅಮರ್ಲ నిక్కత్తి నిన్ను బుడదిగి ಹೊಡೆದಿಗ కాసుకొరించి ದಾಸರಿ ಧರ್ಮಗ ಅಲ್ಲೇ ಜ್ಯೋತಿ ಜ್ಯೋತಿ ಓ ನಾವು ಈ ಸೀರೆ ಗಂಧೆಗೆ ಧರ್ಮ ಧರ್ಮಗೆ ధర్మగత్తి సీరడికి కంతి జీజాన కట్టుడు ಐಟು ಎಡ್ಡ ಆಫರ್ ಉಂಟು ಅಂದೆ ಬಂಗಾರ ನಿಂಡೆ ಎಂಚಿನ ಆಫರ್ ಮಾರೆ ಬಂಗಾರ ಮತ್ತೆ ಓಲ್ಡ್ ಬೆಸ್ಟ್ ನಾನು ಹಾ. ಬಂಗಾರ ಆಫರ್ ದಾದೆ 1 ಕಿಲೋ ಟೊಮೆಟೊ ಓ ಮೂಜಿ ಕಾಸ ಎನ್ನ ಅಂಗಡಿ 1 ಕಿಲೋ ಟೊಮೆಟೊ ಸಾಲ ಕಂತದ್ದು ಮೂಲು ಎನ್ನ ಬುಡದಿಗೆ ಸೀರೆ ದೊಟ್ಟಿಗೆ ಆಫರ್ ಕೊಡ್ತಾರ ಅಂದೆ ಚೆಪ್ತಂಡೆ ದೀಪೆ ನಡಪಿ ಜ್ಯೋತಿ ನಮ್ಮ ಟೊಮೆಟೊದ ಗೊಜ್ಜು ಮಲ್ಪಕ ಪೋಯಿ ಬೊಜ್ಜತ್ತು ನಿನ್ನ ಬೊಜ್ಜ ಮಲ್ಪ ಇತ್ತ ಇಡವಲ್ಲ ಇಡಲ್ಲ ದಾದೆ ಈ ಒಡಗಿಯ ಈ ಬಲಯ ಏನ ಈ ಬಲಯ ಈ ಬಲ ಈಗ ಅದು ವೆಚ್ಚ ಮುಂದೆ ಆತ ವೆಚ್ಚ ಮುಂದೆ ಪಕ್ಕ ಬಿಚ್ಚ ಒಂದು ನಾಲ್ ಬಡದು ಎನ್ನ ಮಾರಾಯ ಆಂಡ್ ಬುಡು ಬುಡದಿನ ಪುಟ್ರಾಪನಯ ಸೀರೆ ಬರ್ಚಿನ ಬುಡು ಹಾ ಫಸ್ಟ್ ಕ್ಲಾಸ್ ಮುಂಡುಗನ ಇದ್ದೀನಿ ಮುಂಡು ಫಸ್ಟ್ ಕ್ಲಾಸ್ ಮುಂಡುಗನ ಇದ್ದೀನಿ ఆయన ಮುಂದೆ ನೋಡ್ತಿ ಅವಳು ತಮಿಳ್ನಾಡು ಕುಣೋಕು ಬಾಡ್ನ ಕುಂಟುಲನ್ನು ಅಂತದ್ದು ಮುಂಡೊಂದು ಮಾರುವೆ ఆయన ಮುಂದೆ ತೊಂದ್ರೆ ಬಲ್ಲಿ ಈರ ಮನಿ ಪಂದೆ ಗುಳ್ಳೋಡು ಖಾಲಿ ತೂಕದೆ ತೊನ್ನು ಬಿಡ್ತಾವೆ ಏನು ಮುಂಡುಗನ ಇದ್ದೀನಿ ಮುಟ್ಟು ಇಂದ ಇಂದು ವಿಜಯ ವಿಠಲನಾಥ್ ಶೆಟ್ರು ತುತ್ತುನ ಮುಂಡ ಇಂದು ಗುರುಕಿರಣ್ ತುತ್ತುನ ಮುಂಡ ಇಂದು ಶಿವಶರಣ್ ಶೆಟ್ರು ತುತ್ತುನ ಮುಂಡ ಒಂದು ಯಾನು ತುತ್ತು ನಮುಂಡ ಒಂದು ಯಾನ್ ತುತ್ತಿನ ಮುಂಡ ಅಂದರ್ಥ ಏರ ಮುಂಡುನುಗಂತದ ಮುಲ್ಪ ಮಾರುವತ ಎಂಕಲ ಮುಂಡುನು ಮಾರನಿಕ್ಕೆ ಸನಿಯ ತಮಿಳ್ನಾಡು ಹೇಳ್ಕೊಳೋದು ಅಂದೆ ಅಂದೇ ಮರಲ ಅಂಚತ್ತಿ ಇಂದು ಬ್ರಾಂಡೆಡ್ ಮುಂಡ ಏಪ ಬ್ಯಾಂಡೇಜ್ ಮುಂಡು ಕೆಮ್ಮೇನ ಸೆಲೆಬ್ರೇಟ್ ನಕಲ್ ತುತ್ತುನಂಚಿನ ಮುಂಡ ಮಲ್ಲ ಮಲ್ಲಕ್ಕಲ ಪುತಾರ ಬಂಡದು ಮುಲು ಕುಂಟುನುಗಂತದ ಮಾರನ ಎಂಗ್ಲೆ ಕೈ ಕುಂಟುನು ಮಾರನ ಅದು ಏನಕಲ್ನ ಮುಂಡು ಕಣತ್ತಿನೆಟ್ಟು ಮೆಗಲಿ ಚಡ್ಡಿ ಉಡ್ಕಿರು ಒಂದ್ ವೇಳೆ ಅಕಲ್ನ ಚಡ್ಡಿ ಗಂದು ಮೆಕ್ಕಲ ವಸ್ತದಾದಾತು ಎನ್ನು ಮುಂದು ಏನು ಒರಿಯಗಲ ಕಾಸುಗೋರೆ ಇಂದಿ ಇಮ್ಮೇನ್ ಇಂಚೆನೆ ಬಿಟ್ರ ಬಲ್ಲಿ ಇಮ್ಮೆ ಬಾರಿ ಮಲ್ಲ ಮಂಗೆ ಮಲ್ಪೆ ಮುರಣಿ ಕಾವೇರಿ ನೀರ್ದ ಗಲಾಟೆ ಆಯ್ತಾ ಆನಿ ಬಾರಿ ಮಲ್ಲ ರೈಸ್ ಒಂದಿತ್ತೆ ತಮಿಳ್ನಾಡು ಪೆಣ್ವಾಡ್ಸಲಂ ನಿತ್ಯ ಅನ್ಮನ್ಪುನು ತಮಿಳ್ನಾಡ್ದ ಕಲೆಗೆಂಕಲ್ನ ಕಾವೇರಿದ ನೀರೇ ಬೋಡ ಕರ್ನಾಟಕದ ನೀರ್ಬೋಡು ನಿಕುಲು ಅವಳುಕುಲೊಂದು ನೀರು ಗಲಾಟೆ ಮಲ್ ಬರಬಲ್ಲಿ ಯಾನ್ ಮನ್ಮನು ನಿಕುಲು ನೀರು ಗಲಾಟೆ ಮಲ್ ಬರಬಲ್ಲಿ ನಿಕ್ಲೆಗ್ ಒಂಜಿ ವೇಳೆ ಕಾವಾರ್ದ ನೀರು ಬೋಡುಂದೆಂಡ ನಿಕ್ಲೆಗ್ ಒಂಜಿ ವೇಳೆ ಕಾವೇರ್ದ ನೀರು ಬೋಡುಂದೆಂಡ
ನಿಕ್ಕಲು ಪೂರ ಜನ ಇಡೇ ಬರ್ತದ ಒಂದೊಂದು ರಡ್ ಲೋಟೆ ನೀರು ಬರ್ತು ಪೋಲಿ ಅವೇಂಜಿನ ಮಾಮಿಲ್ಲಲ್ ಮತ್ತೆ ಬೇರೆ ಬರ್ತು ಮಾಮಿನ ಸುದ್ದಿದ ಹತ್ರ ಕೆಪ್ತಂಡೆ ದೀವು ಕೆಂಪು ಹಾಕಿರ ಬಲ್ಲಿ ನಾವು ಕೂಲಿ ಬೇನೆ ಅಲ್ಲೇ ಕೆಪ್ತಂಡೆ ಕೂಲಿ ಬೇನ ಇಚ್ವಲೆ ಮೇನ ಕಂಪ್ಲೇಂಟ್ ಬೇತೆಲ್ಲ ಉಂಡಿಯೇ ಇನ್ಯೆ? ಅನ್ಕೇನು ನಿನ್ನ ಒಂಜಿರಡ್ಡು ಕಂಪ್ಲೇಂಟ್ ಹತ್ತು ಮಾಡ ಎನ್ನದಾಲ ಕಂಪ್ಲೇಂಟ್ ಇತ್ತು ಬೋಲ್ವಾ ಇಯಾಳ ಲೇಡೀಸ್ ಹಾಸ್ಟೆಲ್ ದಾಗ ಎದ್ದೋಡು ಖಾಲಿ ಮೇಯ್ತು ಮೀಪನೈ ಏನ್ ಬಂದಿನಿ ಏನ್ ಮೀಪುನಲ್ಪ ಲೇಡೀಸ್ ಹಾಸ್ಟೆಲ್ ಆತಿನಪ್ಪ ಏನು ಲೇಡೀಸ್ ಹಾಸ್ಟೆಲ್ ಇದ್ರು ಮೀಪುನ ಎತ್ತವು ಅಪ್ಪಂಡ ಈ ಮೀಪುನಲ್ಪ ಲೇಡೀಸ್ ವಾಲ್ಸ್ತೆಲ್ಲ ಖಾಲಿ ಮೇಯ್ತು ಮೀಪಗೆ ಈ ಕಂಪ್ಲೇಂಟ್ ಬೈತೀನಿ ಪುಂಜೋಕುಲ್ಲ ಅವು ದುಂಬು ಖಾಲಿ ಮೇಟಿ ಮೀ ಒಂತ್ರಿ ಇತ್ತೆ ಓಸ್ಲ ಇವಕ್ಕ ಬೈರಸ್ತುತ್ತು ಮೀಪುನೆ ಇತ್ತೆ ಪೈರಸ್ ತು ಮೀಪಿನ ಅನ್ನ ಪೊಂಡು ಕಂಪ್ಲೇಂಟ್ ಕೊರ್ಪೇರ ಅಂತೆ ಇತ್ತೆ ಕಂಪ್ಲೇಂಟ್ Complaint ಕೊರ್ಪೇರ? ಕೊರ್ಪೇರ ಕಂಪ್ಲೇಂಟ್ ಕೊಡು ಬಂದ ಮೇನ ದಾದನ ದಾದನ ಒಂಜಿ ತುಕ ಈ ಮೀನಗ ತುತ್ತುನ ಬೈರಸ್ ನೂರ ತೋಜಾವ್ ಅವು ಮತ್ತೆ ಕೊಡ್ಬಿಡಿ ತೋಜಾವ್ ಕಂಪ್ಲೇಂಟ್ ಕೊಡ್ತೇನಂದ ಕಂಪ್ಲೇಂಟ್ ನೀಲೋರಿ ಮಲ್ಪೋಡು ಕಂಪ್ಲೇಂಟ್ ಕೊಡ್ತೀನಿ ಕಂಪ್ಲೇಂಟ್ ನೀಲೋರಿ ಮಲ್ಪೋಡು ಕಂಪ್ಲೇಂಟ್ ನೀಲೋರಿ ಮಲ್ಪೋಡು ಕಂಪ್ಲೇಂಟ್ ಕೊಂಚ ವರ್ಷ ಅಲ್ಪೋಡು ಅತ್ತೆ ಇಲ್ಲಿಗಿತ್ತೆ ವೈರಸ್ ತುತ್ತು ಮೀಪೆ ಬಂದ ಪೊಣ್ಣು ಕಂಪ್ಲೇಂಟ್ ಕೊರುವೇರ ಅಪ್ಪನ ಧರ್ಮ ಕೊರಿಯ ಮಿತಿ ಕಂಪ್ಲೇಂಟ್ ಕೊರಬಲ್ಲೆ ಅತ್ತೆ ಕಂಪ್ಲೇಂಟ್ ಕೊರಬಲ್ಯ ತುಕ ಕಂಪ್ಲೇಂಟ್ ಒಂಜಿ ವಿಷಯ ಇಂದು ವೈರಸ್ ಮಾರೆಯ ಇಂದು ವೈರಸಯ ನಿಕ್ ಪುದರೆ ಬೇತೆ ಉಂಟು ಮಾರೆಯ ಮಾರ್ಲ ಉನ್ನಲ್ ತುತ್ತು ಮೀಪಿರಿ ಅಂದೆ ಅಂದೆ ಸುತ್ತಂದು ಇವನ ಸುತ್ತಂದು ಇವನ ದಿಲೆ ಒಂಜಿ ಸರಿ. ಸುತ್ತಂದು ಇವನ ಬೇಕ್, ಸುತ್ತಂದು ಇವನ ಪಂಜಿ ಬೇನೆ ಆಗ್ಬಿಟ್ಟು ಅಲ್ಲೇ ಕೆಪ್ಪೆಗೆ ಹಾಕಂಡ ಕೂಲಿ ಬೇನೆ ಹಾಪುಣ್ಗೆ ಪಂಜಿಗೆ ಹಾಕಂಡ ಪಂಜಿ ಬೇನೆ ಹಾಪುಣ್ಗೆ ಮ್ಯಾಗ ಬೇನೆ ಒಂದಿ ಕೋಡಿಗೆ ಅನ್ನ ಹಾಕುತ್ತದೆ ದಾದಾಂಡಿಯ ಪಡಿಕೆಡಿತ್ರ ಕಲ್ಲು ಮಾಡು ಅಲ್ಲ ಐಟ್ಲ ಲಾಭ ಮ್ಯಾಗೆ ಪೂರ ಮಾರ ಲಾಭ ಏನು ನಿಂಬೆಗೆ ಎತ್ತ ಇಂಕೊಂಜಿ 5,000 ಕೊಡು ಕಾಸು ಮತ್ತೆ ಏನು ಕೊರ್ಪುಜಿ ಐದು ಸಾವಿರ ಕೊಡು. ಏನು ಕಾಸು ಕೊರ್ಪುಜಿ 5,000 ಕೊಡು ಏನು ಕಾಸು ಕೊರ್ಪುಜಿ ಬಂದ ಏ ಸಂಬಳ ಗುಡ್ಲೆ ಕೊರ್ಪ 5,000 ಕೊಡು ನಮರೆ ಸಂಬಳ ಗುಡ್ಲೆ ಕೊರ್ಪೆಗೆ ಅತ್ತ ಕೊರುವಂಜ 5,000 ಏನಿತೆ ಕಾಸು ಕೊರಿ ಕೊಡ್ಲೆ ಕೂಸೆ ಬೋದು ನಿಂಗುಂಡು ಸಾಲಿ ಕಾಸಿನ ನಿಂಗರಾಪುಣ ಮರ ನಿಂಗುನು ಗಂಗಸರತೆಯ ಸಂಬಳ ನೀವು ಕೊರ್ಪೆಗೆ ಕೊರು ಸರಿ ಸಂಬಳ ಆಯ್ಕೊಡ್ಲೆ ಕೊರ್ಪುಡತ್ತ ಕೊರ್ಪೆ ಕೊರ್ಪೆ ಸಂಬಳ ಗುಡ್ಲೆ ಕೊರ್ಪೆ ಯಾನ ರಾಮಣ್ಣನ ಮೋನಿಸುದು 5,000 ಕೊರ್ಪುಂಡ 5,000 ಸಂಬಳ ಸಂಬಳ ಗುಡ್ಲೆ ಗುಡ್ಲೆ ಕೊರು ಉದರಿಂಜಿನ ಕುಶಕುಮಾರಿ ಕುಶಕುಮಾರಿ ಕೂಸಕುಮಾರಿ ಚನ್ನಪ್ಪು ಶ್ವೇತಕುಮಾರಿ ಎಂಜಿನ ಕುಲೆಕ್ಕೆ ಬಿಟ್ಟಿದ್ದ ನಿನ್ನ ಕಾಡಿನ ಪುದಾರಾಂಡ ಸಂಬಳ ಗುಡ್ಲೆ ಕೊರ್ಪ ಸಂಬಳ ಗುಡ್ಲೆ ಕೊರ್ಪ ಸಂಬಳ ಗುಡ್ಲೆ ಕೊರ್ಪೆ ಕುಶ ಕುಶ ಆ ಇಂದು ಕಾಶಿಯಪ್ಪ ಕೊರ್ಪುಡು ಸಂಬಳ ಗುಡ್ಲೆ ಸಂಬಲೆ ಪಾಪುಡಿಯಾ ಓ ಸಂಬಲೆ ಪಾಪುಡಿಯಾ ಬೇಲೆ ತಿಕ್ಕಿ ಬೊಕ್ಕ ಕುಶ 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 ಕಾಶ್ಮೀರಿಯಾ ಕುಶ ಕಾಶ್ಮೀರಿಯಾ என்ன காசு ஏ ஆண்டவா 5,000 போண்டாವಾ ಕಾಸು ತೆಪ್ಪದು ಕೊರುವದೆಯಾ ಒಲ್ತುರ್ದು ಸೆಲ್ವಂ ಈರೆಂತ ಮೊಬೈಲ್ ಕನಪರತೆ ಬನ್ನ ಕೊಂಚ 500 ರೀಚಾರ್ಜ್ ಮಲ್ತು ಕಲ್ ಯಾನ್ ಪೋತೆ ನೆನ್ಯನ ಬೇಲೆಗೆ ಇಜ್ಜಿ ಪೋತೆ ನೆನ್ಯನ ಅಂದ ಇಜ್ಜಿ ಅಯ್ಯೋ ಯಾನ್ ದಾಂಟಿನ ಪೊರ್ತುರು ನಿಕಲ್ನ ಮುಲ್ಪ ತಂಗನೆ ಮಂಗನ ಉಡೇಂಚಿನ ರೀಚಾರ್ಜ್ 5,000 ರೀಚಾರ್ಜ್ ಆತು ನಾಯನೈತೆ ಒರಿ ಪೋಯ್ನಾತೆ ಇತ್ತೆ ಕೂಡ ನಿನ್ನ ರೀಚಾರ್ಜ್ ದೇ ತೂಲೆ ಸಂಚಯ ಸೆಲ್ವಂ ಇಂತ ಮೊಲ್ಲ ಬಿತ್ತು ಸಂಚಯ ತೂಲೆಗೆ ಮೇರೆಗೆ ಪಲಣ್ಣ ಸಂಶಯನೆ ಯಾರು ಕಾಂಡಿಡ್ದು ಏತು ಪುರ ಬೇಲೆ ಮಲ್ತಿ ಮೇರೆ ಬಲಸ್ವೆ ಗೊತ್ತುಂಡೆ ಅವತ್ತು ಎನ್ಪುನೆ ಜೀಜನ ದೇ ಎಂಗ್ಲೆ ಮದ್ಮೆ ಅದು 10 ವರ್ಷ ಒಂಜಿ ಬಾಲೆಲೆ ಇಜ್ಜಿಗೆ ಬಾಲೆ ದಾಂಟಿನ ದುಃಖ ನಿಕ್ಕಲ ಉಂಡು ಎಂಕಲ ಉಂಡು ಮರದೆ ನಮ್ಮಂಜ ಏತೋ ಸಂಸಾರ ಗುಂಡು ಆಂಡ ನಂಕ ಬಾಲೆ ಜೊತೆ ಬುಲ್ತುದು ಕುಳ್ಳುನದೆ ಬೊಕ್ಕಳನೆ ಬಾಲೆ ನಮ್ಮ ಬಾಲೆ ಎನ್ನ ಐಟ ತಿಕ್ಕನ ಖುಷಿಯೇ ಬೇತಯ್ಯ ಏತೋ ಜೋಕುಲ ಅಪ್ಪೆಮ್ಮೆ ಇತ್ತಿದ್ರ ಆಶ್ರಮ ಬುಲೆ ಒಂದುಲ್ಲರಿ ಹಚ್ಚಿರ ಒಂಜಿ ಬಾಲೆಡ್ಗತ್ತು ಸಾಕಂಡ ಐಟ ತಿಕ್ಕುನ ಒಂಜಿ ನೆಮ್ಮದಿಯ ಬೇತೆ ಎಲ್ಲ ನಿನ್ನ ಪುಟ್ಟು ಬರ್ಬಾತ ಅಂದು. ಎಲ್ಲನೆ ಕಾಂಡೆ ಆಶ್ರಮ ಹೋದು ಒಂಜಿ ಬಾಲೆ ದತ್ತದೆ ತೊಂದು ಸಾಕಗ ಇತ್ತದಿಗೆ ಸಮಾಧಾನ ಅಂತ ರಾಮಣ್ಣ ಈದಾಯ ಗಡಿ ಗಡಿ ಸಂಶಯ ಮಲ್ಪುಡು ನಮ್ಮ ಬಡಿದ್ರೆ ಏಪಲ ಸಂಶಯ ಮಲ್ಪೆರ ಬಲ್ಲಿ ಏನು ಕೊಡ್ತೀಯಾ ನಮ್ಮ ಬಡಿದ್ರೆ ನಿನ್ನ ಬಡಿದ್ರೆ ಮಿತ್ತು ಸಂಶಯ ಮಲ್ಪೆರ ಬಲ್ಲಿ ಆನೆ ಕರಿಮಣಿ ಕಟ್ಟಿನಾಗ ಭಟ್ರು ಒಂಜಿ ಶ್ಲೋಕ ಬಂಡದು ಈ ಮೂಜರ ಪದ್ಧತಿ ಒಂಜಿ ಶ್ಲೋಕ ಬಂತಿದ್ದ ಓ ಮೂಜರ ಪದ್ಧತಿ ಒಂಜಿ ಶ್ಲೋಕ ಬಂತಿದ್ದ ಅವು ಮೂಜರ ಪಜ್ಜನ ಮಾರ ಏಳು ಪಜ್ಜಾತಯ ಅವು ಏಳು ಪದ್ಯ ನಿಕ್ಕಲಿಗೆ ಮೂಜರ ಪದ್ಯ ಒಂಜರಗಾರ ತಂಚ ಅವು ಬರ್ತಿ ಮಾಂಗಲ್ಯಂ ಸಂತುನಾನೇನ ಮಮ ಜೀವನ ಏತು ನಾನು ಶ್ಲೋಕ ಬಂತಿದ್ದ ಅಂಚಾದಿ ಪುನಃ ಸಂಶಯ ಮಲ್ಪೆರ ಬಲ್ಲಿ ಸಂಚಯ ಬಲ್ಪುಜಿ போது மேன பாத்தரக்கேನು ದೇ ಯಾನ ಫಲ ಎಂದು ಪಾತಿರ್ ನಾಸ್ತೆ ಬಕದದು அந்த ஐ என்னோட நீ நானு
ಅಂಡಲ ನಾನು ತಮಿಳ್ನಾಡು ಹಾಕದ ಬೆರಿಪತ್ತದೀನಿ ಮಾರೈದಿ ಏರ್ ಮನೆ ಹಾಕದ ಮೇಲೆ ತಿಂದ್ರೆ ಎನ್ನ ತಮಿಳ್ನಾಡು ಅಡ್ಡ ನಾಡಪ್ಪುಂಡು ಅಂದ ಮೂಲ್ ನಡಪುಂಡು ಬಂದ್ ಮಾಡತ್ತೈ ಅಂಚತ್ತು ಯಾನು ಪುಟ್ಟದಿನಿ ತಮಿಳ್ನಾಡತ್ತ ನಟ್ಟುನು ತುಳುನಾಡಿರತ್ತ பொருளு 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 ಈ ತುಳುನಾಡು Palle, pa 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 pa. Balle palle, pa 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 pa. What's up, macha? ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತೀರ್ಪಕ್ಕೇನು ಪುದರನೊಲ್ಲಿಗೆ ಸತೀಶ್ ಕಲ್ಲಮಣ್ಕೋರು, ಚಂದ್ರಹಾಸ್ ಮಾಣಿ, ವಸಂತ್, ಸುಷ್ಮಿತಾ ಕಾವೂರ್, ಸುಷ್ಮಿತಾ ಕಾವೂರ್, ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರು. ಸುರುಕು ಚಂದ್ರಾಸಿಗೆ ವೆಲ್ಕಮ್ ಬ್ಯಾಕ್. ಒಂದು 2 ವರ್ಷ ಇರಬೇಕಾಗಿರಿ ಮಂಚೆಡ್ ದೂಪಿನಿ ಎಡ್ಡಾತಂಡು ಇನ್ನು ಓವರಾಲ್ ಕಂಟಿನ್ಯೂಸ್ ಆದ ನಿಕ್ಕು ಎಲ್ಲೆಲ್ಲೇ ಪಂಚ್ಕೋರು ಪೋದು ಎಂಟರ್ಟೈನಿಂಗ್ ಆದೈತಂಡು. ಮಾತ್ರ ಚಂದ್ರಸ್ ನಮಗೀತ ಕ್ವಾರ್ಟರ್ ಫೈನಲ್ ನಮ್ಮ ಸೆಮಿಫೈನಲ್ ಪೋನಾಗ ಪಂಚಲು ಒಂಚೂರು ಜೋರು ಬರೋಡು. ಸ್ಕ್ರಿಪ್ಟ್ಲ ಎಡ್ಡೆತ್ತಂಡು ನಿಕ್ಲ ಪರ್ಫಾರ್ಮೆನ್ಸ್ಲ ಎಡ್ಡೆತ್ತಂಡು ನಿಕ್ಲ ಆ್ಯಕ್ಟಿಂಗ್ ಪೂರ ಎಡ್ಡೆತ್ತಂಡು. ಮಾತ್ರ ಆತೆ ಜೋಕ್ಸ್ ಒಂಚೂರು ಲೈಟ್ ಆದೈತೆ, ನನ್ನಲ್ಲಿ ಒಂಚೂರು ಸ್ಟ್ರಾಂಗ್ ತೆಲ್ಪುನಂಚೆ ಜೋರು ತೆಲ್ಪುನಂಚಿನ ಜೋಕ್ಸ್ ಬೇಕು. ಆಲ್ ದಿ ಬೆಸ್ಟ್ ಹೋಲ್ ಟೀಮ್ ಎಡ್ಡೆ ಪರ್ಫಾರ್ಮೆನ್ಸ್. ಸ್ವಲ್ಪ ವಿಜಯಣ್ಣ சக்கலக்கலா குட்லா செல்வம் நல்லா பண்ணுற, சூப்பர் பண்ணுற, ಭಾರಿ ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಹೆಂಗೆ ಪರ್ಫಾರ್ಮೆನ್ಸ್ ಇಸ್ ಟಾಪ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್. ಹೆಂಗೆ ನರುಟು ಐ ವಾಸ್ ಎಕ್ಸ್ಟ್ರಾ ಹೆಂಗೆ ಖುಷಿ ಹೊಂದಿತ್ತು ನಿಖಿಲ್ನ ಪರ್ಫಾರ್ಮೆನ್ಸ್. 4 ಜನತೆಲ್ಲ ಪರ್ಫಾರ್ಮೆನ್ಸ್ ಭಾರಿ ಲಾಯ್ಕೊಂಡು ಚಂದಸ್ನಾಗ ಇನ್ನ ಪರ್ಫಾರ್ಮೆನ್ಸ್ ಏಪಲ್ ಲಾಯ್ಕೊಂಡು 2 ವರ್ಷದ ಪಕ್ಕ ತೂತು ಹೆಂಗೆ ಮಸ್ತ್ ಖುಷಿ ಅಂಡಿದ್ರು. ಈಗ ಮೇಕಪ್ಲ ಲೈಕ್ ಮಲ್ದಾರ ಹೆಂಗೆ ಸುರುಟಿನ ಗುರ್ತಾಯಿಜಿ ಬಟ್ ಟಾಪ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಇನ್ನಿಂತ ಏನ ಲೆಕ್ಕೋಡು. ಅಂಚನೆ ಸತೀಶ್ನ ಆ್ಯಕ್ಟಿಂಗ್ಲ ಮಸ್ತ್ ಕುಟಿನಗಳು ಬರ್ಪೇರು. ಮಾತ್ರ ಅಕ್ಕನೆಲ್ಲ ಆ್ಯಕ್ಟ್ ಉಪ್ಪುಂಡು ಮಾತ್ರ ಇರ್ನೆಲ್ಲ ಭಾರಿ ಶೋಕ್ ಮಲ್ತಾರೆ ಕುಟಿತ ಆ್ಯಕ್ಟಿಂಗ್. ಹೆಂಗೆ ನೋಡು ಒಂದು ಲುಂಗಿಡು ಗೊಬ್ಬುನಾಗ ಹೆಂಗೆ ಒಂದು ಮಸ್ತ್ ಭಾರಿ ತೆಲ್ಕೆ ಬತ್ತಾನೆ ಭಾರಿ ಬೇತನ ಸ್ಟೈಲು ನೋಡು ಕೂಡ ಲುಂಗಿ ಪಾಡಿನಾಗ ಭಾರಿ ಲಾಯ್ಕಂಡು. ವಸಂತ ಇರ್ನ ಒಂಚೂರು ರೋಲ್ ಕಮ್ಮಿ ಇತ್ತು ಮಾತ್ರ ಪೊರ್ಲೋಡ್ ಬಂತಾರೆ. ಅಂಚನೆ ಸುಷ್ಮಿತಲ್ಲ ಭಾರಿ ಎಡ್ಡೆ ಸಪೋರ್ಟ್ ಕೊರಿ ಯಾರು. ಐ ಥಿಂಕ್ ಚಂದ್ರಸನ್ನ ವೆರಿ ಗುಡ್ ಆ್ಯಕ್ಟ್, ಸೂಪರ್ ಆ್ಯಕ್ಟ್, ಮಸ್ತ್ ಖುಷಿ ಅಂಡು ಆಲ್ ದ ಬೆಸ್ಟ್ ಯು. ಥ್ಯಾಂಕ್ ಯು. ಸ್ವಲ್ಪ ಪೋಪಿನ ಸತೀಶ್ ಇದು ಸುರುಕು ನೀರು ಮಾಡ್ನ ಬೊಕ್ಕಮಾಲ್ ನವಂಚಿನ ಹೊಸ ಸ್ಟೈಲ್ ಇರ್ನ ಸುರುಟು ಬಾಯಿ ಅಲ್ಲಾಡ್ಸ್ ಅತ್ತ ನಮ್ಮ ಕಾಲೇಜಿನ ಅಂಚೆ ಮಂತು ಇತ್ತ ಜೋಕುಲ್ ಯಾನತ್ ಸೊಲ್ಮೆಲೋ ತೀರ್ಪುಗಾರರಿಗಳ ಅಭಿನಮಲ್ ದಿನ ಸಕಲ ಕಲ ವಲ್ಲಭೆರ್ನೊಕಲೆ ಉಲ್ಲೇರು ಅಂಚನೆ ನಮ್ಮ ಪ್ರಾಯೋಜಕರಿಗಳ ತುಯ್ನು ನಿಕಲೆಗಳ ವಂದನೆ ಬರೋದು ಇನಿತ್ಯ ಹೇಗಿರ್ದಾಗಪ್ಪ ಸೊಲ್ಮೆಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.